ಈ ಕವಿತಕ್ಕಡ್ದು ಮಿತ್ತು ಬರ್ತೀನಿ ಕವಿತಕ್ಕ ಇತ್ತಿನಟಿ ಏರ್ ಪಂದು ಗೊತ್ತಾಂಡ್ ಕವಿತಕ್ಕಡ್ದು ಈ ಏರ್ ಪಂದು ಗೊತ್ತಾಯಿನಿ ಕವಿತಕ್ಕ ನಿನ್ನ ಪಾಲಿಗೆ ದೇವೇರು ಅಂಚ ಮಾತ ಸ್ಟಾರ್ಟ್ ಆಂಡ್ ಕವಿತಕ್ಕಡ ಲಡೆ ಮಂದು ನಿನ್ನ ವ್ಲಾಗ್ ನಡಪಂದು ಕೆಲವು ಮಾತ ಬಂಡೇರು. ಸೊ ಗೈಸ್ ನಮ್ಮ ಇಲ್ಲಾಗ ಒಂಜಿ ಗೆಸ್ಟ್ ಬೈದಾರೆ ಐಡ್ದುಂಬು ಎಂಕ್ ಒಂಜಿ ಕಮೆಂಟ್ ಬರ್ತಿತ್ತು ಗೈಸ್. ಕಮೆಂಟ್ ಆದ ಪನ್ಪನ್ನಾಗ ಕವಿತಕ್ಕಾಗ್ಲಿ ಎಂಕ್ಲ ಲಡೆ ಆಗ್ತಂಡು ಕವಿತಕ್ಕ ಅಂತುಣೆ ಎಂಕ್ ಆಪುಜಿಗೆ ಕವಿತಕ್ಕರ್ದು ಅದು ಯಾನ್ ಮಲ್ಲಾತಿನಿಗೆ ಕೆಲವು ಮಾತ ಒಂಜಿ ಪ್ರಸಾದ ಪ್ರಶಾಂತ್ ಪೂಜಾನ ಬರ್ದಿತ್ತೇರು ಅನ್ಸ ಕವಿತಕ್ಕಾಗ್ಲಿ ಎಂಕ್ಲ ಒಂಚೂರು ಕಟ್ಪಿಟ್ಟಿ ಆಂಡ್. ಸೊ ಇನ್ನು ನಮ್ಮ ಇಲ್ಲಾಗ ಒಂದು ಜನ ಬೈದ್ದೀರಿ ಏರ್ ಪಂತೋಷ್ ಪಾವೆ ರಾಜ ಸಂಧಾನ ಅಂತಾರೆ. ಸೊ ರಾಜ ಸಂಧಾನ ಪ್ರಯಾಣ ಬಂದಿದೆ ಲಡೈಲಿಜ್ಜಿ ಮಣ್ಣಲಿಜ್ಜಿ ಗೈಸ್ ಲಡೈಲಿಜ್ಜಿ ಮಣ್ಣಲಿಜ್ಜಿ ಇಡೆ ಕೊರ್ಲೆ ಯಾನೆ ಬತ್ತನು ದೈತಾಂಡು ಲಡೈಲಿಜ್ಜಿ ಮಣ್ಣಂಗಟ್ಟಿಲಜ್ಜಿ ಇರ್ ತೋಜ್ಜಾರ ಅದು ಅಲ್ಲಯ್ಯ ಲಡೈಲಿಜ್ಜಿ ಮಣ್ಣಂಗಟ್ಟಿಲಜ್ಜಿ ಎಂಕ್ಲು ಸಮಾ ಉಲ್ಲ ಎಡ್ಡು ಜನಲ ತೋರ ತೋರ ಅದು ಆರೊಂಚೂರು ಎಣ್ಣೆ ಸಪ್ಪುರಲ್ಲೇರು ಗಮ್ಮತ್ತು ತಿನ್ನೊಂದು ಎಂಜಾಯ್ ಮಲ್ತೊಂದುಲ್ಲ ಅಂದೆ ಅವು ಏರು ಫ್ಯಾನ್ ಬರ್ತದ ಕಮೆಂಟ್ ಮಾಡ್ಲವ ಎಲ್ಲ ತುಪ್ಪ ಫ್ಯಾನ್ ಅಂದು ಅಂದೆ ಇತ್ತೆ ಕೆಲವು ಉಲ್ಲೇರು ಇಂಚ ಪಂಡ ಕ್ಲೋಸ್ ಉಪ್ಪೇರು ಬೊಕ್ಕ ಅಕ್ಲಕ್ಲು ಉಲಾಯ್ದಾಯ್ತಂಡ ಅದು ದೂರ ಪಿನಂಚ ಪುರ ಮಸ್ತ್ ಉಂಡು ತೂತ ಬಟ್ ಎಂಕಲ್ ದೂರ ಆಪುಜಾವ ಪನ್ಪೇರು ದುಂಬೆ ತಗಡು ಬೆಚ್ಚದ ನಿಕ್ಲೆಗ್ ಖಂಡಿತ ಅಲ್ಲ ಒಂದು ಸರೀಟ್ ನೆರಡೆ ಓಡುದಿತ್ತು ಜೀವಿತನಲ್ಲ ಗೊತ್ತು ಕಮೆಂಟ್ ಅಲ್ಲ ಸರಿ ಇರ್ತೀರಿ ಕೇನಂದಿನ ಪಾತೆರವರ ಕೇರಡಾಪಡು ತುಂಬಾ ಪಾಪ ಇಂಜಿನ ಮನ್ಪೆರತ ಹೆಣ್ಣು ಮುನಿದರೆ ಒಲಿದರೆ ನಾರಿ ಮುನಿದರೆ ಮಾರಿ ಲಂಚ ಕರೆಕ್ಟ್ ಇಂಚಿನ ನೆರಡೆ ಇಲ್ಲ ಬಂಡೆ ಹಂಚ ಪುರ ಕತೆ ಡಯಟ್ ಇಲ್ಲ ಗೈಸ್ ಐಸ್ ಕ್ರೀಮ್ ದಿಲ್ಲ ಮಲ್ಲ ತಿನ್ಪುಜೇದು ಕೋಲ್ಡ್ ನೀರು ಬೋಡಗನ ಬರ್ಚು ತಿಂದ್ರೆ ಬೋಡಗನ ಬರ್ಚು ತಿನ್ಪುಜಿ ಬಂತಿಜಿ ಗೈಸ್ ಫೋನಾಗ ತಿನ್ಪೆ ಬಂದಿನ ಬಂಜಿ ಫುಲ್ ಆತಂದೆ ತಿನ್ನದ ಬೈಗೆ ಇಲ್ಲ ಬಂದಾಗ ಒಕ್ಕ ಬಂಡಣ ದಾಲ ಕೊಟ್ಟಿಜಿ ಮಮತಕ್ಕ ಅಲ್ಪ ಸಾಮಾನ್ ಇಂಗ್ರು ಆಗಿದೆ ಅಂಚ ಬ್ಯಾಟಿಂಗ್ ಬಂದಾಗ ಡಯಟಿಗೆ ಮೇರ್ನ ಚಮಟ ಕತೆ ಸರಿ ನಾನು ತೂದು ಒಟ್ಟಿಗೆ ತೂದು ಮನುಷ್ಯನಾಗ ಆಸಕ್ತದೆ ಫೈನಲಿ ಬರ್ತಾರೆ ನಮ್ಮೆಲ್ಲ ಗೇಪನಲ್ಲಿ ಎತ್ತಿರ್ತಾರೆ ಇಲ್ಲ ಕುಲ್ನಾಗ ಪರ್ದಿನ ಬುಕ್ಕಿಗೆ ಬೈದು ಡೈಟ್ ನಾನು ಆರೆ ವ್ಲಾಗ್ ಕಂಟಿನ್ಯೂ ಮಾಡ್ತೇನೆ ಬಾಯ್ ಟಾಟಾ. ಕವಿತಕ್ಕ ಪೋಯಿರಿಲ್ಲಗ್ ನಮ್ಮ ಸುಪ್ರಿಯಕ್ಕನಿಲ್ಲಗ್ ಬೈದ ನಮ್ಮ ಗೆಸ್ಟ್ ಲೆಟ್ ರೋಚ್ ಬಂದಿರಿಗೇನೆ ಹಾಯ್ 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 ಇದೇ ಗೊತ್ತಿದೆ ನಮ್ಮ ಯೂಟ್ಯೂಬರ್ ಫ್ಯೂಚರ್ ಯೂಟ್ಯೂಬರ್ ಹಾಯ್ ಮಗು ಹಾಯ್ ಮಗು ನಮ್ಮ ಫ್ಯೂಚರ್ ಯೂಟ್ಯೂಬರ್ ಮಿಸ್ಟರ್ ಲಿಯಾನ್ಶ್ ಬಂದು ಲಿಯಾನ್ಶ್ ಗೇಮಿಂಗ್ ಬಂದು ಚಾನಲ್ ಗೈಸ್. ಸೊ ಡೂ ಟು ಸಬ್ಸ್ಕ್ರೈಬ್ ದಿಸ್ ಚಾನಲ್ ಆ್ಯಂಡ್ ಅರ್ನ ವ್ಯಕ್ತಿ ಮುಲ್ಪಲ್ಲೇರು ಬಾಬಾ ಏಯ್ ಬಾಬಾ ಹಾಂ ಮಲ್ಪ ಟಾಟಾ ಬಾಬು ದೂರ ಜಜ್ಜ ನಾನು ಅಕ್ಕನೆಲ್ಲ ಬೈದೆ ಗೈಸ್ ಸುಪ್ರಿಯ ಅಕ್ಕನೆಲ್ಲ ಡೊಲ್ಲೆ. ಸೊ ವಿಲ್ ಕ್ಯಾಪ್ಚರ್ ಸಮ್ ಕ್ಲಿಪ್ಸ್ ಅಂಚನೆ ಬ್ಲಾಗ್ ತುದು ಬರೀತೆ ಕವಿತಕ್ಕರ ಆ್ಯಕ್ಚುಲಿ ದಾಲ ಇಶ್ಯೂ ಇಂಚಿನಲ್ಲಿ ಇಜ್ಜಿ ಪೊಕ್ಕಳೆ ಒಂಜಿ ತೂಪು ನಕ್ಲು ಕೆಲವೇರು ಒಂಜಿ ಎಂಗ್ಲ ನಡುವೆ ಡ್ರೈವರ್ ಬಂದು ಕಾದು Hello guys. What do you want to say? Say something. I don't know. Yes, who channel ninna? Decide. Name ದಾದ ಯೂಡ್ ಬಂದುಲ್ಲ Gaming bro. ಗೇಮಿಂಗ್ ಬ್ರೋ ಗೈಸ್ ಗೇಮಿಂಗ್ ಬ್ರೋ ನ ವ್ಯಕ್ತಿ ಮುಲ್ಪಲ್ಲೇರು ಏಯ್ ay buka dumbod hultile ala uppada tulla alpa ay That's running over rally. Go walking. Baba enku hey enkonji please paadu anche YouTube No. more than 6,000 people will watch you. No.
ಓತ್ ನಾವು ಹೊಲ್ತಲೆ ಕಂಡು ಶೂ ಐ ಐ ಅಪ್ ಮಂತ್ ಬರ ಹೆಲ್ಪ್ ಮೀ ಕೋಡೆ ಜಾಂಡ ಕೋಡೆ ಫ್ರೀ ಇರ್ತಾನ ಬಲಿ ಕೊರ್ಲಿ ಓ ಅಣ್ಣ ಯಾನಿಲ್ಲಕ್ಕೆ ಬತ್ತೆ ಗೈಸ್ ಯಾನು ಅಕ್ಕನಿಲ್ಲಡೆ ಹೋದಿತ್ತೆ ಅಕ್ಕನಿಲ್ಲಡೆ ಪಂಡ ಎನ್ನ ಪಪ್ಪನ ಫ್ಯಾಮಿಲಿದ ಪಪ್ಪನ ಮಾಮನ ಮಗಲಾರು ಸೊ ಅಲ್ಪ ಒಂಚೂರು ಬೇರೆ ನಂಚ ಹೋಯ್ನಿ ನಾನು ಅಂಚ ಬಾಲದ ಒಂಚೂರು ಕ್ಲಿಪ್ ಕ್ಯಾಪ್ಚರ್ ಮಾಡ್ತಿದ್ದೆ ഞാൻ ಬಂದಾಗ ಆಲ್ಮೋಸ್ಟ್ ಗಂಟೆ ಇತ್ತು ಗೊತ್ತಾ ಮಾರೆ ಆದಿತ್ತು ಇಲ್ಲಾಗ ಮಾರೆ ಇತ್ತು ಸಾರಿ ಮಂಟೆ ಆತನ ಇಲ್ಲಾಗ ಎತ್ತನಾಗನೆ ಏಳರಕ್ಕೆ ಆನೆ ಅಲ್ಲಿ ತುಪ್ಪಿದ್ದಿದ್ದ ಕಾಲ್ದನ ಆತನು ಸೊ ಇನಿ ಕಾಜಿ ಪಿಜ್ಜಿದ ಅಲ್ಲ ನಿಖಿಲ ಡ್ರೆಸ್ ದಾನೆ ಮುರಂದಾನೆ ಪಂದಿ ನಾನು ವಾಶ್ ಮತ್ತೆ ಪಾಡ್ತೀನಿ ಇಂದು ಸೋಷಿಯಲ್ ಮೀಡಿಯಾ ನಾವು ಓಜಿ ಪ್ರಾಬ್ಲಮ್ ನಮಗೆ ಡ್ರೆಸ್ ದಾನೆ ಅವನೇ ಪಾಡ್ದಲ್ಲಿ ಪಂದನು ಬತ್ತು ಬಚ್ಚು ರಾಹುಲ್ ಸಾರದು ಪೋಯಿ ಅವು ಡ್ರೆಸ್ಸಿಂಗ್ ಮಾಡ್ತಾರೆ ಪಂದೊಂದು ಅಂಚ ಕಜಿಪ್ಪುಗಿತ್ತು ದಾಲೆಜ್ಜಿ ಚಪಾತಿ ಪ್ಯಾಕೆಟ್ ಉಂಡು ಪನ್ನೀರ್ ಇತ್ತು ನಾನು ಮಂತರ ದಾಲ ತೀರೊಂದು ಜಂಕು ಬಡ್ಸಲ್ ಚಂಡಿ ಆಗಿತ್ತೆ ಸೊ ಒಂದು ಗೋಬಿ ಮಿನಿ ಕನೆಲ್ಲ ಪಂಡೆಯನ್ನು ಆಯ್ಪೋತೈತೆ ಗೋಬಿ ಮಿನಿ ಕನ ಪಂಡು ಅಂಚ ಅವೇ ದಾಯಾನು ಕೂಡ ಬ್ಲಾಗ್ ಓಪನ್ ಮಾಡ್ತೀನಿ ಬಂದು ಬಂದಾಗ ಇಂಥ ಬ್ಲಾಗ್ ಶಾರ್ಟ್ ಉಂಡು ಮಸ್ತ್ ಸೊ ಸಾರಿ ಬೊಕದ ಬಂದು ಬಂದಾಗ ಹೆಂಗೆ ಮುರಂದ ಕಮೆಂಟ್ ಮಸ್ತ್ ಡಿಸಪಾಯಿಂಟಿಂಗ್ ಆದಿತ್ತು ಪಂಡ ಯಾನು ಕವಿತಕ್ಕನ ಒಲ್ಬಲ ದೂರದಿನ ಇಜ್ಜಿ ಕವಿತಕ್ಕಲ್ಲ ಎಲ್ಲ ಎಡ್ಡೆಡುಲ್ಲ ಇಂಕಲ್ ಮೆಸೇಜ್ ಮಾಡೋದಿಲ್ಲ ಕಾಲ್ಡ್ ಪಾತಿರುವ ಇಂಕಲ್ದಾದ್ರೆ ಇಂಕಲ್ ಬಿಸ್ನೆಸ್ ಬಗ್ಗೆ ಉಂಡು ಇಂಕಲ್ ಪಾತಿರೊಂದಿಪ್ಪು ಕಂಟೆಂಟ್ ಬಗ್ಗೆ ಅದ್ದಾಲ ವಿಷಯದ ಬಗ್ಗೆ ಮತ್ತು ಪಾತಿರೊಂದಿಪ್ಪು ಇಂಕಲ್ ದೊಡ್ಡ ನಡಕ್ಕೆ ಏನು ಅಂಚ ಮತ್ತು ಉಪ್ಪು ಅವಾಗ ಪ್ರತಿಯೊಂದು ನಾವು ತೋರಿಸ್ಬೇಕಪ್ಪ ನಾ ಕವಿತಕ್ಕ ಮೆಸೇಜ್ ಮಾಡ್ತಿದ್ದೀರಿ ಕವಿತಕ್ಕ ಕಾಲ್ ಮಾಡ್ತಿದ್ದೀರಿ ಬಂದು ಇಜ್ಜಿ ಆಯ್ತು ಲೈವ್ಗೆ ಬರ್ತಿದ್ದು ಒಟ್ರಾಸಿ ಕಮೆಂಟ್ ಮಾಡ್ರೆ ಶುರು ಮಾಡ್ತೆ ಯಾನು ಕವಿತಕ್ಕನ ಫ್ಯಾನು ಈ ಕವಿತಕ್ಕಡ್ದು ಮಿತ್ತು ಬರ್ತೀನಿ ಕವಿತಕ್ಕ ಇತ್ತಿನಟಿ ಏರ್ ಪಂದು ಗೊತ್ತಾಂಡ್ ಕವಿತಕ್ಕಡ್ದು ಈ ಏರ್ ಪಂದು ಗೊತ್ತಾಯಿನಿ ಕವಿತಕ್ಕ ನಿನ್ನ ಪಾಲಿಗೆ ದೇವೇರು ಅಂಚ ಮಾತ ಸ್ಟಾರ್ಟ್ ಆಂಡ್ ಕವಿತಕ್ಕಡ ಲಡೆ ಮಂದಿ ನಿನ್ನ ವ್ಲಾಗ್ ನಡಪಂದು ಕೆಲವು ಮಾತ ಬಂದಿರು ಹೆಂಗೆ ಅಪಗ ಒಂಚೂರು ಗರ್ವ ಬರ್ತದೆ ಅನ್ನೋ ನೆರ್ನೆತ್ತಂದೆ ಓಕೆ ಹಿಂಗೆ ಕವಿತಕ್ಕನ ಮಿತ್ತು ದಾಲ ದ್ವೇಷ ಇಚ್ಚಿ ಹೆಂಗೆ ದ್ವೇಷ ಮಿತ್ತು ಏರ್ನ ಮಿತ್ತು ಆಯ್ ಕಮೆಂಟ್ ಪಾಡ್ಯ ಆಯ್ ಬೊಕ್ಕಲ್ಲ ಆ್ಯಂಡ್ ಬ್ಲಾಕ್ ಮಂತಿ ಬುಕ್ಕ ಆ ಹೆಂಗೆ ಲೈವ್ ಎಂಡೆ ಬಗ್ಗೆ ಹೆಂಗೆ ಕಮೆಂಟ್ ಪಾಡಿ ಯಾನ್ ಪಂದಿದ್ದೆ ಎಂಕ್ಲ ಫ್ಯಾನ್ಸ್ ಉಳ್ಳೇರು ಬಂದ ಕವಿತಕ್ಕನ ಫ್ಯಾನ್ಸ್ ಬಂದು ಪಂದಕ್ಕೆ ಎಂಕ್ಲ ಫ್ಯಾನ್ಸ್ ಉಳ್ಳೇರು ಬಂದು ಪಂಡ್ಯಾನು ಐಕ್ ಈ ನಿಕ್ಕು ಫ್ಯಾನ್ಸ್ ಉಳ್ಳೇರು ಬಂದು ಹೆಂಗೆ ಪಂಡಾತ ಇದಾದ ರಕ್ಷಿತ ಶೆಟ್ಟಿ ಬಂದು ಎನ್ನೇನ ಬಂದು ಅನ್ಸಕ್ಕೆ ಗೊತ್ತಾಂಡೆ ತೆಲ್ಕೆ ಬತ್ತು ನಿಂಗೆ ವಾವ್ ಲೈಫ್ ಬಂದು ಮತ್ತು ನರಮಲ್ಲಿ ಉಳ್ಳೇರಾತ ಬಂದು ಕೂಡ ಬಂಡೆ ಈ ಎಡ್ಡೆ ಭುಜ ಮಾರೆ ಅಕ್ಕನ ಹೇಟ್ ಮನ್ಪೋತ ಬಂದು ಯಾನ್ ಹೇಟೇ ಬಂದಿಜಿಗೆ ಬೊಕ್ಕ ಓಡಿ ಎಡ್ಡೆ ಪುಜಿ ಮೇನ ಬಾಯ್ಡ್ ಬಾ ಅವಸ್ಥೆನೇ ಮಾರೆ ಪಡ ಅಕ್ಕನ ಯಾನ್ ಪದ ಅಕ್ಕನ ಚೆಕ್ ಮಂತ ಅಕ್ಕನ ವೀಡಿಯೋಸ್ ಮಾತ ಇದ್ದ ಮುಟ್ಟ ಅರ್ನ ಈತ್ ವೀಡಿಯೋಸ್ ಆಯ್ನ ಒಂಜಿ ಕಮೆಂಟ್ ಇಜ್ಜಿ ಆಯ್ ಅಂಚಿನ ಮಲ್ಲ ಫ್ಯಾನ್ ಆತುಂಡ ಆಯ್ ಕಮೆಂಟ್ ಮನ್ಪುಜನ ಅಕ್ಕಗೆ ಯಾನಿನ ಫ್ಯಾನ್ ಅಕ್ಕ ಎಡ್ಡೆ ಅಪ್ಪನಕ್ಕ ವ್ಲಾಗ್ ಅಂಚಿಂಚ ಬಂದಂದು ನಮಕ್ ಲೈವ್ ಕಮೆಂಟ್ ಪಾಡ್ನೆ ಹೇಗೆ ಶಾಕ್ ಮಾರ ಅಕ್ಕನಿಟ್ಟು ಕಮೆಂಟ್ ಇಚ್ಚಿ ಬೇನ ವಾರಮ್ನದ ಫ್ಯಾನ್ ಮಾರದು ಪಂಡ ಒಂದು ದಾದ ಗೊತ್ತಾ ಆ್ಯಕ್ಚುಲಿ ಇದು ಪ್ಲ್ಯಾನ್ಡ್ ಕಮೆಂಟ್ಸ್ ಎಂಟು ಗರ್ವ ಬರ್ಪೈನ ಮಂತನ ಅವು ಏರ ಅಕ್ಕನ ಗುರ್ತೆ ಜನ ತೆನ್ನ ಗುರ್ತೆ ಎಂಗ್ಲೆ ಗುರ್ತುಪ್ಪು ಏರ ಒಜ್ಜಿ ಜನ ಎಂಗ್ಲರ ಜನ ನಡು ಪುಲಿ ಕುಂಟೇರೆ ಬೈದೀನಿ ಪಣ ಲಡೆ ಮನ್ಪೋಡು ಇನ್ನು ಫ್ಯಾನ್ ಬತ್ತ ಅಂಚ ಪಂಡೆ ಇಂಚ ಪಂಡೆ ಅಂಚ ಆವಡು ಬಂದು ಎನ್ನ ಬಡಿ ಗರುಡ ದದ ಪಾತಿರ್ಬೇಕು ಅಕ್ಕನ ಬಗ್ಗೆ ದದ ಪಾತಿರ್ದು ಅಕ್ಕ ಕೋಪ ಬರ್ತದ್ದು ಅಂಚ ಮತ್ತು ಆವಡು ಬಂದು ಎಡ್ಡಾಡ್ ಆ್ಯಕ್ಚುಲಿ ಅಕ್ಕ ಇಲ್ಲಿ ಬರ್ತಿನೇಟು ಒಂಚು ಕ್ಲಾರಿಫಿಕೇಶನ್ ತಿಕ್ಕುಡು ಗೊತ್ತಂಡೆ ಎಂತೆಲ್ಲ ನರಮಣಿಗಳಿದ್ದಾರೆ ಅಲ್ವಾ ಮೆಚ್ಚಬೇಕು ಅಂಚ ಗೈಸ್ ಎಲ್ಲ ಟೆಂಪಲ್ ಪೋಯರುಂಡು ಐತ ವ್ಲಾಗ್ ಏನು ಆಂಡ ಮನ್ಪುನು ತೂಕ ಸಾರಿ ವೇರ್ ಮನ್ಪೋಡು ಪಂದು ಪ್ಲ್ಯಾನ್ ಉಂಡು ಟೆಂಪಲ್ ಪೋಪುನತೆ ಒಂಜಿ ವನದುರ್ಗ ಟೆಂಪಲ್ಗೆ ಪೋಡು ಬಂದಿಲ್ಲ ಬೊಕೊಂಚು ಕಟೀಲ್ಗೆ ಪೋಡು ಬಂದಿಲ್ಲ ಬೆಗ್ಗೆನಲ್ಲೇ ತೊಂದು ಬೆಗ್ಗೆನೊಟ್ಟಿಗೆ ಮಾರ್ನಿಂಗ್ ಪಿಡರ್ಗೆ ಬಂದಿಲ್ಲ ಯಾನು ತೂಕ ದಾದ ಮತ್ತು ಹಾಕೊಂಡು ಬಂದನು ಅಂಚ ಸೊ ಇಂಥ ಬ್ಲಾಗ್ ಇದೆ ನಾನು ಫ್ರೆಶ್ ಅಪ್ ಆದು ಚಪಾತಿ ಬೆಚ್ಚ ಬಂದಿದ್ದು ಗೋಬಿ ಕರ್ದ ಮೆಗ್ಗೆ ಜೆಪ್ಪೋಡು ಹೆಂಗೆ ದೊಡ್ಡ ದಿನ ನಿದ್ರೆ ಜನ ಎಡಿಟಿಂಗ್ ಡೂ ಆ್ಯಂಡ್ ಯಾರು ಫ್ರೀ ಪ್ರಮೋಷನ್ ಮಂತೊಂದಿಲ್ಲ ನಿಕ್ಲೆ ಗೊತ್ತುಪ್ಪು ಐತ ಬಗ್ಗೆ ನೆಕ್ಸ್ಟ್ ವಿಡಿಯೋ ಮನ್ಕೋ ನಾನು ಫ್ರೀ ಪ್ರಮೋಷನ್ಗೆ ಪ್ರಾಡಕ್ಟ್ ಕಡಬಡ್ದು ನಕಲ್ ಮಾತು ಆಲ್ಮೋಸ್ಟ್ 2 ತಿಂಗಳು ಅಂದೆಲ್ಲ ಲೇಟ್ ಆಯ್ತು ಬಟ್ ದಾದ ಪುಂಟೆಗೆಲ್ಲರ ನಕ್ಕಾರು ಆರ್ಚೂರು ಫ್ಯಾಮಿಲಿ ಇಶ್ಯೂ ಅದು ಬಡ ಹೆಲ್ತ್ ಇಶ್ಯೂ ಅದು ಆರು ಪೊಲ್ಲು ಬಿಜಿರು ಅನ್ಸಚ್ಚು ಡಿಲೇ ಆ್ಯಂಡ್ ಅದು ರೆಡ್ ಯಾನ್ ಫ್ರೀ ಮಂತೊಂದು ಅಮೌಂಟ್ ದತ್ತೊಂದು ಇಜ್ಜಿರು ಆಕೆ ಪೋಲಾನೆಕ್ಕೆ ಅಮೌಂಟ್ ದತ್ತೊಂದು ಇಜ್ಜಿ ಯಾನ್ ಫ್ರೀಗೆ ಆಕಲೆ ಹಿಂಗೆ ಸೀರೆ ಫ್ರೀ ಕೊಡ್ಪೇರಿ ಯಾನ್ ಫ್ರೀಗೆ ಎನ್ನ ಪ್ರಮೋಷನ್ಗೆ ಆಲ್ಮೋಸ್ಟ್ 5-7K ಮುಟ್ಟದೆ ತೊಂದು ಗೊತ್ತಾಂಡೆ
ಬಟ್ ನಂದು ಫ್ರೀಗೆ ಮಂತಂದಿರಲೇ ಪನ್ಪನಾಗ ಒಂಜಿ ಸಪೋರ್ಟಿಂಗ್ ಆದಿಪ್ಪಡ ಆಗ್ಲಿಕ್ಕೆ ಒಂಜಿ ಸ್ಮಾಲ್ ಬಿಸ್ನೆಸ್ ಓನರ್ ಆಗ್ಲಿಕ್ಕೆ ಒಂಜಿ ಹೆಲ್ಪ್ ಆವಡ್ ಪನ್ಪನ ಅಂಚನೆ ಉದ್ದೇಶ ಇದೆ ಅಂತ ಮಂತಂದಿಪ್ಪನ ಬಟ್ ಕಿರಿಕಿರಿ ಮಂತಂದು ಕೆಲವರು ಗೊತ್ತಾಂಡೆ ಆಯ್ಜ ಏದಿನ ಬೋರ್ಡು ಈವನ್ ಬೊಕ್ಕೊಂಜಿ ಮನ್ಪುನ ಫ್ರೀ ಪ್ರಮೋಷನ್ ನೆಟ್ ಮಕ್ಕಳಿಗೆ ವೀಡಿಯೋ ಕರೆಕ್ಷನ್ಗೆ ಮಾತ ಪಂದಂದು ನಮ್ಮ ಆಗ್ಲಿಕ್ಕೆ ಸೆಂಡ್ ಮನ್ಪಿದ್ರೆ ಅಪ್ಲೋಡ್ ಮನ್ಪುಂಡು ಬಾಟರ್ ಸಿಸ್ಟಮ್ ಅದೇ ಇಟ್ಲ ಕೆಲವು ಮತ್ತು ಟೆನ್ಷನ್ ಅಲ್ಲ ದಾಯ್ ಫ್ರೀ ಪ್ರಮೋಷನ್ ಓಪನ್ ಮಂತೆ ಪಂದ ಅನ್ಸ ಫೀಲ್ ಅವನು ಅಂಚನೆ ಅಥವಾ ಕ್ಯಾನ್ ಬ್ರೀಫ್ ಅದು ಮನ್ಪೆ ಗೈಸ್ದೆ ಪಂಡಿತ ಸದ್ಯಕ್ಕೆ ಬೈದಿನ ಪ್ರಾಡಕ್ಟ್ ಮಾತವರ ಪ್ರಮೋಷನ್ ಮಂತ್ ಮುಗಿಯಾಡು ಅಲ್ಲಿ ಬೊಕ್ಕ ನಾನು ಯೂಟ್ಯೂಬ್ ನೆಟ್ ಬಗ್ಗೆ ಪಂತಿಜಿ ಅದ್ರ ಬಗ್ಗೆ ವ್ಲಾಗ್ ಮನ್ಪೆ ನಮ್ಮನೆ ಸಬ್ಸ್ಕ್ರೈಬರ್ ಹಾಕೋ ಸುಮಾರು ಜನ ಓನ್ ಬಿಸ್ನೆಸ್ ದಾಖಲು ಉಳ್ಳರು ಸೊ ನಿಕ್ಲಿಗೆ ಒಂಚೂರು ಹೆಲ್ಪ್ ಔಟ್ ಪಂದ್ ಮಂಚಿನ ಉದ್ದೇಶ ನಾನು ಈ ಫ್ರೀ ಪ್ರಮೋಷನ್ ಸ್ಟಾರ್ಟ್ ಮಾಡಿ ಫ್ರೀ ಹೋಸ್ಟಿಂಗ್ ಅಲ್ಲ ಫ್ರೀ ಪ್ರಮೋಷನ್ ಮಾತ್ರ ಅಂಚ ಸೊ ಎಸ್ ಟಾಟಾ ಎಲ್ಲ ರೀತಿಗ ನಮ್ಮ ಹೌದಾ ಬಾಯ್ ಆಂಡ ಲೈವ್ ಬರ್ಕ ತೂಕ